ini ane ena ajjiladulla kilmul kulondu ಇಂಚ ಟ್ರಕ್ಕಿಂಗ್ ಲೆಕ್ಕ ಮಲ್ತೊಂದಿತ್ತ ಒಂದೇ ತಿಮಾರೆ ಅವತ್ತದು ಕೈ ಪುರ ಒಂದುದು ಬೋತುನು ತುಲೆ ನನ್ನ ಸುರು ಎಂಟರ್ಟೈನ್ಮೆಂಟ್ ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್ ಇನಿ ಆನೆ ಎನ್ನ ಅಜ್ಜಿಲದ ಕಂಡದ ವ್ಯೂ ತೋಲಿ ನಿಖಿಲ್ ಬೊಲ್ಪುದ ಬಾರಿ ಶೋಕದ ವ್ಯೂ ಒಂಜಿ ಮುಲ್ತ ಪರಿಸರನ ಎಂಜಾಯ್ ಮಲ್ಪುಗ ಬಂದು ಬೈದೆ ಬೊಕ್ಕ ತೋಲಿ ನಿಖಿಲ್ ಎಂಚ ಎನ್ವೈರ್ಮೆಂಟ್ ಉಂಡು ಬಂದು ಫುಲ್ ಗ್ರೀನ್ ಆತಂದು ಇತ್ತ ಇಂಚನೆ ಒಂಜಿ ಬೊಲ್ಪುಗು ವಾಕ್ ಮಲ್ಪುಗ ಪಂದಿ ಅನ್ನಿಟೆ ಬರ್ತದೆ ಬೊಕ್ಕ ದಾಲ ಬೇಲೆಜ್ಜಿ ಇನಿ ಬೊಕ್ಕ ಬರ್ಸ ಬರ್ತದೆ ಅಂತ ತೋಜೋಡು ಮೈಂದ್ ಸೊ ನನ್ನ ಒಂಜಿ 6 ಗಂಟೆಗೆ ತೂತೋಡು ಬರ್ರನೆ ಆಗ್ತದೆ ಫುಲ್ ಮೈಂದ್ ಇತ್ತಂದು ಐಕೆಂಗಲ್ ಅಂತ ಲೇಟ್ ಬರ್ತನು ತೋಲ್ ನಿಖಿಲ್ ಅಜ್ಜಿದ ಮನೆ ತಕ್ಕ ಸೈಡ್ ಒಂದಿದ್ದೇನೆ ಅವು ಮಿತ್ತಿದ ಕಂಡಾಡತ್ತ ಒಂದು ಬೈಲು ಅವು ಬೊಟ್ಟು ಕಂಡ ತುಲೆ ಮೂಲಿಂಚ ನೀರು ಅಂಜಿ ಇಂಚಿರ್ದ ಅಂಚಿಪ್ಪ ಅವರ ಒಂದು ಮತ್ತಿಪ್ಪೇರು ಕಡಿ ಬೊಕ್ಕ ತುಲೆ ಮೂಲು ಎಂಚ ಸೋಜುನ್ ಬಂದು ಬ್ಯೂಟಿಫುಲ್ ಒಂದು ಪುರ ಭಾರಿ ಇಷ್ಟ ಈ ಕಂಡ ಸಾಗೋಲಿ ಪುರ ಅದಕ್ಕೆ ಹೆಂಗಲ್ ಬರ್ತದೆ ಅಂತ ಒಂದಲ್ಲ ಮಲ್ಪ ಹೆಂಗ್ಲಿ ಒಂಜಿ ಎಂಜಾಯ್ ಮಲ್ತದೆ ಹೆಂಗಲಿ ಈ ಗದ್ದೆ ಕೃಷಿ ಮಲ್ಪ ಒಂದು ಫಸ್ಟಿಗೆ ಮಲ್ತಿತ್ತೆ ಸೊ ಅವು ಆವಡ ದುಂಬೆ ಒಂದು ಆಲ್ಮೋಸ್ಟ್ 20 days ದುಂಬೆ ಮಲ್ತಿತ್ತೀರು ಜುಲೈ 2ಗೆ ಅಲ್ಲ ಬೆಲ್ಲಿ ನಮ್ಮ ಚಿಕ್ಕುಲ್ಲಿ ನಮ್ಮ ಚಿಕ್ಕುಲ್ಲಿ ವ್ಲಾಗಡು ಅಂಚ ಅಲ್ಲ ಮೂಲೊಂಜಿ ಪಾದಂಡು ದುಮ್ಮೆ ಎಂಕಲ್ ಮೂಲ ಕುಲೊಂದು ಇಲ್ಲಾರ್ದು ಸ್ನ್ಯಾಕ್ಸ್ ಪೂರ ಪತೊಂಬತ್ತದ ಮೂಲ ಕುಲ್ದು ಇನ್ನೊಂದು ಇತ್ತನ ಪೂರ ನೆನಪುಂಡು ಅಂಚ ತೋಲ್ನಿಕ್ಕಿಲ್ಲ ಅವು ಒಂಜಿ ಕಂಡ ಎಂಕ್ಲೇನತ್ತು ಇಂಚಿದ ಪೂರ ಎಂಕ್ಲೇನಾನಿ ಅವಳು ತೋಟ ಅಂಚಿದ ನಮ್ಮತ್ತು ಒಂದು ಇಂಚಿದ ಪೂರ ತೋಟ ಇಲ್ಲ ಅದನ್ನು ತೋಟ ನೆಟ್ಟು ಹೋಡು ಒಂದು ಇಂಚ ನೀರು ಪೋರ ನಿಖಿಲ್ ತಿಮಾರೆ ತೂದಿಪ್ಪಾರ ಅಲ್ಲಿ ಒಂದು ತಿಮಾರೆ ನ್ಯಾಚುರಲ್ ತಿಮಾರೆ ನಿಖಿಲಿಗೆ ಮಸ್ತ್ ಪ್ರೋಟೀನ್ ಇಪ್ಪುಂಡು ಇರೇಟ್ ಕನ್ನಡ ಒಂದೆಲ್ಲ ಪೇರು ತೋಜುಂಡು ಅವು ಅಂಚ ಮೂಲ್ಪುರ ಬೊಲ್ಲ ಬತ್ತದು ಕೈ ಪುರ ಒಂದುದು ಬೋತುಂಡು ತುಲೆ ನಡ ಒಂತ ಜಾಗಡ್ ಕೈ ಇಜ್ಜಿ ಪೂರ ಒಂದುದು ಬೋತುಂಡು ಬೊಲ್ಲಾಡು ನೀರು ಜಾಸ್ತಿ ಅಂಡಲ್ಲ ಪ್ರಾಬ್ಲಮ್ ಆಪು ಸೊ ಐಕಿಂಚ ಒಂದು ಕಟ್ಟಿ ತಿಪ್ಪೇರು ಬೋಡಾಯಿನ ಆತೆ ನೀರು ಬಿಡ್ರ ಬೋಡಾನಾಗ ಮಾತ್ರ ಓಕೆ ಈ ಪಜೀರ್ ಪೂರ ಬತ್ತನ ಅಂತ ಪ್ರಾಬ್ಲಮ್ ಆಪು ತುಲೆ ಇಂಚ ನೆಟೆಲ್ಲ ಒಂತೆ ಬೊಲ್ಲ ಬರ್ತದೆ ನೆಟೆಲ್ಲ ಫುಲ್ ಒಂದು ಆತನು ಪೂರ ಕೈ ಒಂದುದು ಬೋತುಂಡು ತುಲೆ ಮಾರ್ನಿಂಗ್ ವ್ಯೂ ವೆಂಚ ಉಂಡು ಪಂದು ಮಾರ್ನಿಂಗ್ ವ್ಯೂ ಸೂಪರ್ ಬೊಕ್ಕ ಒಂದು ಇಂಚಿದ ನಮ್ಮನೆ ತೋಟ ಇಲ್ಲದ ತೋಟ ತೋಲ್ನಿಕೆಲ್ಲಿ ಕಂಗು ತೋಟ ಅಡಿಕೆ ಕೃಷಿ ಉಂಟು ಮತ್ತು ಬಾರೆ ಗಿಡ ಉಂಡು ನಾಯಿಲ್ಲ ಬರೊಂದುಲ್ಲ ಬಾರೆ ಗಿಡ ಬೊಕ್ಕ ತಾರೆ ಕಂಗು ಪೂರಾ ನಮನದ ಇಂಕ್ಲೇಡ ಕೃಷಿ ಉಂಡು ನೆಟೆಲ್ಲ ಏತು ಹಿಮಾರೆ ಉಂಡು ತುಲೆ ಫುಲ್ಲು ಹಿಮಾರೆ ಉಂಡು ಆಯ್ತಾ ಚಟ್ನಿ ಭಾರಿ ಶೋಕ ತಿಮಾರದ ಚಟ್ನಿ ಅವು ಕಣ್ಣುಗಳ ಭಾರಿ ಎಡ್ಡೆಗೆ ಓಂಡಿಯಾ ಅವಳಾ ಮೂಲಂತೆ ಬಸಾಳೆ ಉಂಡು ಬಸಾಳೆದ ದೈ ಉಂಡು ಬಸಾಳೆ ದೈ ಅಂತ ಮರಿಯಲ್ಲ ಗಿಂಚನಿ ಅಂತ ಎಡ್ಡೆ ಬರ್ಪುಜಿ ಬೊಕ್ಕ ನಮ್ಮಡ ಚಿಕ್ಕು ಉಂಡು ಚಿಕ್ಕುದ ದೈ
ಅಂಚ ಚಿಕ್ಕ ದೈಲ ಉಂಡು ವಾವಾನ ಮನದ ದೈ ಉಂಡು ನಮ್ಮಡ ತುಲಿ ನಮ್ಮ ಸುವಿದ್ ಜೈನ್ ಬತ್ತೀರ್ ಇದಾನೆ ಕತ್ತಿ ಅವತ್ತೊಂದು ಪಾರಿದ್ದಿಲ್ಲ ಆಯ್ತು Ready? Yes. ಹಾಕೇನಾ ಹಾಕಿ ತಾರೆ ಉಂಡೆ ಬೇತೈಜ ಬಂಡ ಗಿಚ್ಚವ್ ಭಾರಿ ಸೋಕುಂಡು ಮಾತ್ರ ಸೈಜ್ ಅದೇ ಅದೋ ಗಟ್ಟದ ಬಂಡದ ಲೆಕ್ಕೊಂಡು ಉಂಡ ಪೆಟ್ಟ ಒಂದೇ ಜಬ್ಡವನು ತಾರೆ ನಾಲ ಮೂಜ ಪಾಡಿ ಹಾ ಲಕ್ಕಿ ಉಂತಿ ಉಂತಿ ಬಂಡ ಬಂಡದೆಪ್ಪು ಹಾ ಹೋಯ್ ಪಾ ಅಂಚಿದಾನ ಗಂಟು ಹೋಯ್ತು ನಾವು ಇತ್ತ ವಾರ ಬೊಂಡ ಕಟ್ಟಿ ನೆಟ್ಟು ಹಾ ಒಯ್ಪು ಬೇತೈಜದೆ ಬಂಡ ಅಣ್ಣ ತಕಲ್ ಇನ್ನಿಲ್ಲ ಅಲ್ಲ ಇನ್ನಿಲ್ಲ ಎಸ್ ಅಲ್ಲಿಗೆ ಎಷ್ಟು ಬಂಡ ಆಯ್ತು ಲೆಕ್ಕ ಮಾಡು ಅಲ್ಲಿಗೆ ಇಲ್ಲಿ 4 ಉಂಟು ಅಲ್ಲಿ ಅವಾಗ ತೆಗ್ದದ್ದು ಉಂಟಲ್ಲ ಅಲ್ಲಿ 14 ಉಂಟು 14 18 ಅದರಲ್ಲೊಂದು 3 21 ಆಯ್ತು ಅಣ್ಣ ಮುಪ್ಪ ಯಾವ ಅಂದ ನಮಕ್ ಮರ್ರಾಟೆ ಇರತ್ತೆ ಇಲ್ಲ ಅಂಡ ಮತ್ತೆ ಇಂಚ ರೋಗದಲ್ಲಕ ದಾನೆ ಅಂಚ ಬೂರ್ನಿ ಕೊಡಿ ನಗಣ್ಣ ತಾರದ ಕೊಡಿದಾನೆ ಅಂಚ ಅಂದೆ ರೋಗ ಎಂಚಿ ನಾವು ಅದು ಮೊದಲಿಗೆ ದಾಲಜ್ಜನ್ನ ಲಂಚ್ ಪಾಡ್ ಮಗವ್ ಕಡ್ಡಿಜ್ಜಿ ಎಂಕ 500 ರೂಪಾಯಿ ಕೊಡು ಬಂದೆ ಅಂದದ ಹೇಗೆ ಅತ್ತೆ 500 ರೂಪಾಯಿ ಕೊರ್ಬನ ವಿಷಯ ಆತು ಇಡ ಆರೈದೆ ಪರ ಡಿಮಾಂಡ್ ಆಪು ಅವು ದನಿಕುಲು ರಥ ಎದುರಿಡು ಪೂರ ದನಿಕುಲಿ ಹಾ ಅಲ್ಲ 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 ಇಲ್ಲಿ ಒಂದು ಕಂಗದ ಪಿಂಗಾರ ಬನ್ಪೇರೊಂದು ಸುಲೆ ಮಾತೆಲ್ಲ ಒಂದು ನಮಕ್ ಪೂಜೆಗೆ ನಾಗಾರಾಧನೆಗೆ ಬೊಕ್ಕ ದೈವದಲ್ಲ ಪರ್ಬಗ್ ಪೂಜೆಗೆ ಬರೋ ಯೂಸ್ ಮಾಡಿ ಬೋರ್ಡ್ ಹಾಪುಂಡು ಒಂದು ಕಂಪಲ್ಸರಿ ಒಂದು 10 ಪಿಂಗಾರ ಬೋರ್ಡ್ ಹಾಪುಂಡು ಓ ಹಾ ಯಾವ
ಅವಳು ರಡ್ಡು ಉಂಡು 3 4 5 ಸರಿಯಾಣ ಇಲ್ಲದಾಯ್ತು ನಾಡ್ದು ಮೂಜಿ ದಿಕ್ಕಂಡು ಫುಲ್ ಫ್ರೆಶ್ ಅಪ್ ಆದ ಡಿಕ್ಲೆಗೆ ತುಯಾರಿ ನಿಂತ ವೀಡಿಯೋಡು ಒಂದು ನಮ್ಮನ ಕಂಡದ ಪೂರ ವ್ಯೂ ತೋಜಾಯ ಸೊ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನ್ನ ದುಂಬದ ವಿಡಿಯೋ ತಿಕ್ಕು ಆತ್ನಾಟ ನಮಸ್ಕಾರ.